ಸ್ಪೆಷಲ್ ಅಂಜಿಲಾಗ ಮನ್ಪುನು ಏಪಲ ಮನ್ಪಂದ್ರ ಅಂಚ ಕಜಿಪು ಮಾದು ಕೆತ್ತಿ ಕಜಿಪು ಮಾಡುವ ವಿಧಾನ. ಕಜಿಪು ಮಾಡುವ ವಿಧಾನದಲ್ಲಿ ರೇತಿ ಇವರು ಪ್ರಥಮ ಬಹುಮಾನ ಮುಂಡ ಸುಂಟುಂಡು ನಮ್ಮ ಅಲ್ಲಿಯ ಸೊಗಡು ಮಿಶ್ರಣ ಆಗುತ್ತಿದೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿಕೇನಿ ಸ್ಪೆಷಲ್ ಅಂಜಿಲಾಗ ಮನ್ಪುನು ಏಪಲ ಮನ್ಪಂದ್ರ ಅಂಚ ಈ ನಮ್ಮ ಇಲ್ಲಡು ಸ್ಪೆಷಲ್ ಒಂಜಿ ಕೆತ್ತಿಗಂತೆ ಅಂಚ ಏನಿತ್ತೆ ಕಜಿಪು ಮನ್ಪುನ ಬೈಪವುನತ್ತಿಗೆ ಮೈಪುನ ಅಂಚ ಇತ್ತೆ ಇಂಕ ಇಲ್ಲದಲೇ ಪೂರ ಕಜಿಪು ಮನ್ಪುಜ ಇಲ್ಲದ ಪಿದಾಯಿಡ ಒಂಜಿ ಕೊಟ್ಟಿಯಾಗ ಜಾಸ್ತಿ ಎಂಕ್ಲ ಅಲ್ಲಿ ಕಜಿಪು ಮುರು ಮನ್ಪುನು ಅಲ್ಲೇ ಚಿತ್ತೆ ಅಮ್ಮ ಇತ್ತೆ ಮನ್ಪುವೆರು ಚಿತ್ತೆ ಕೆತ್ತಿ ಕಜಿಪು ಮನ್ಪುನ ಇಂಚಂದು ಲಾಗ್ ತುಪ್ಪವನಿಗೆ ಫಸ್ಟ್ ಟೈಮ್ ಅಂತಂದ್ರಲ್ಲೇ ಅಡುಗೆದ ಲಾಗ್ ಮಸ್ತ್ ಜನತ ರಿಕ್ವೆಸ್ಟ್ ಇತ್ತು ಚಿತ್ತೆ ಇನ್ನು ಮಂತಂದ್ರಲ್ಲೇ ನಾನು ನೆಕ್ಸ್ಟ್ ಇತ್ತು ನಾ ಪಾಡುಗ ಕೆತ್ತಿ ಕಜಿಪು ಅಂಚಿನ ಮನ್ಪುನೆಂದು ಲಾಗ್ ಪಾಡೊಂದಿದ್ದೇನೆ ಬಳಿ ತೂದರ್ಕ ಹೌದಾ ಥರ ಇದೆ ತಾರೈ ತಾರೈ ಪರಿಪು ಅಷ್ಟು ಕಜಿಪು ಮಾದು ಕೆತ್ತಿ ಕಜಿಪು ಮಾಡುವ ವಿಧಾನ. ಕೆತ್ತಿಯನ್ನು ಬೇಯಿಸುದ ಮೈಸುದ ಮೈಪುನೆ ಚೂರು ತಾರೈ ಜಾಸ್ತಿ ತಾರೈ ಪಾಡ್ಯಾರ ಬಲ್ಲಿ. ಕಜಿಪು ಮಾಡುವ ವಿಧಾನದಲ್ಲಿ ರೇತಿ ಇವರು ಪ್ರಥಮ ಬಹುಮಾನ. ಜೀರಿಗೆ ಮತ್ತು ಕೊತ್ತಂಬರಿ ಸ್ವಲ್ಪ ಹಾಕಿ, ಸ್ವಲ್ಪ ಜೀರಿಗೆ ಸ್ವಲ್ಪ ಹಾಕಿ ಪನೋಡ್ ನಿಗ್ಲಿ ಪಾಡ್ನಾಗ ಕೊತ್ತಂಬರಿ ಜೀರಿಗೆ ತಾರೈ ಮೆತ್ತೆ ತೆಂಗಿನಕಾಯಿ ಮೆತ್ತೆ. ಈಗ ಮೆತ್ತೆ ಸ್ವಲ್ಪ ಹಾಕಿ ಪುಲಿ ಪುಲಿ ಚೂರು ಮೂರೋಡು ಕತ್ತಿಡು ಗಟ್ಟಿತ್ತನ ಬಿತ್ತು ಬಿತ್ತುಂಡಿಗೆ ಅಂಚ ಪುಲಿನ ಮೂರೊಂದುಲ್ಲೇರು ಪುಲಿ ತೂಪಲಿ ಪುಲಿ ಕೊತ್ತಂಬರಿ ಜೀರಿಗೆ ಮೆತ್ತೆ ತಾರೈ ಒಂದು ಆಯ್ತಾ. ಬೆಳ್ಳುಳ್ಳಿ ಸ್ವಲ್ಪ ಹಾಕಿ ಬೆಳ್ಳುಳ್ಳಿ ಒಂಜಿ 4-5 ಬಿತ್ತಾವಡು ಅಂಡು ಈರುಳ್ಳಿ ಅರ್ಧ ನೀರುಳ್ಳಿ ಬಾಡುಡ ಅರ್ಧನೇ ಇಡಿಯಾ ಅಲ್ಲ ಕಜಿಪ್ಪಿಗೆ ಬುಕ್ ಅರ್ಧ ನೀರುಳ್ಳಿ ಬಾಡುಡು ಅರ್ಧ ಯಾವುಂಡ ಅರ್ಧ ನೀರುಳ್ಳಿ ತೊಟ್ಟೆ ತೆಗೆದುಕೊಂಡು ಮುಂಚಿ ಕೆಂಪು ಮುಂಚಿ ಅಂದ್ರೆ ಹಂಚಿನ ಕುಮಟೆ ಅದೇ ಕುಮಟೆ ಮುಂಚೆ ಹಾಕುವುದು. ಕುಮಟೆ ಮುಂಚೆ ಪಾಡೋಡು ಈತು ಬುರ್ಚಿ ಯಾರು ಚೂರು ಜಾಸ್ತಿ ಬರ್ದಿರಿ ಚೂರು ಜಾಸ್ತಿ ಆಯ್ತು ಖಾರ ಯಾರ ಮುಂಚೆ ಈತು ಬುರ್ಚಿ ತೆಗೆದುಕೊಂಡು ಹೋಗಿ ಜಾರಿಗೆ ಹಾಕಬೇಕು. ಮತ್ತು ಅರಸಿನ ಪುಡಿ ಜಾರಿಗೆ ಚೂರು ಪಾಡೋಡು. ನೆಕ್ಸ್ಟ್ ಬರಡು ನೆಕ್ಸ್ಟ್ ಮಂಜಲ್ದ ಪುಡಿ ಪಾಡು ಅರಸಿನ ಹಾಕಿ ಮೆಣಸು ಪೂರ ಎಲ್ಲ ತೆಂಗಿನಕಾಯಿ ತುರಿ ಎಲ್ಲ ಜಾರಿಗೆ ಹಾಕಬೇಕು. ಮಿಕ್ಸಿನ ಜಾರಿಗೆ ಹಾಕಿ ಮುಚ್ಚಳ ಹಾಕಿ ಸರಿ ಮುಚ್ಚಲುಂಡು ಮುಚ್ಚಳ ನೀರು ಬಾಡೋಡು ನೀರು ಹಾಕಬೇಕು. ಚೂರು ಚೆಂಬೋಡು ನೀರು ಕೊಂಡ್ರೋಡು ನೀರು ತಂದು ಬೇಕಾದಷ್ಟು ನೀರು ರುಚಿಗೆ ತಕ್ಕಷ್ಟು ಉಪ್ಪು ಬೇಕಾದಷ್ಟು ನೀರು ಹಾಕಿ
ಮಸಾಲೆ ಚೆನ್ನಾಡು ನೀರು ಬಾರ್ದು ಎಷ್ಟು ಒಪ್ಪಾಸು ರನ್ನ ಚೆನ್ನಾಡದೆ ದೆಪ್ಪಳಿಗೆ ಮುಚ್ಚಲ್ ದೆಪ್ಪಳಿ ಮುಚ್ಚಲ್ ತೆಗೆದು ಚೆನ್ನಾಡು ದೆಪ್ಪಳಿ ಚೆನ್ನಾಡು. ನೆಕ್ಸ್ಟ್ ಈಗ ಹಿಡ್ಕೊಂಡು ಹೋಗಿ ಮೊಟ್ಟೆ ಟೊಮೆಟೊ ಚೆನ್ನದನ್ನು ಎಕ್ಕಿ ಚಂದ ತೊಳೆದು ಸೋಕು ದೆಕ್ಕೊಡು. ಸ್ವಲ್ಪ ದೆಕ್ಕದು ಸೋಕು ದೆಕ್ಕೊಡು ಕೆಂಪು ಕೆಂಪದು ಕತ್ತಿನ ಸೋಕು ದೆಕ್ಕೊಡು. ಚೆನ್ನ ಮೂರೋಡು ಚೆನ್ನ ಮುರಿದು ಚೆನ್ನಂಡ ಫುಲ್ ಹತ್ತು ಸ್ಲೈಸ್ ಅದು ಉದ್ದ ಮೂರೋಡು ಮುರಿದು ಸೈಡ್ ಎಲ್ಲಿ ಉದ್ದ ಮುರಿದು ಎಲ್ಲಿ ಮನ್ಪೋಡು ಈ ರೀತಿ ಎಲ್ಲಿ ಗೊತ್ತುನದೆ ಮನ್ಪೇರ ಕಲ್ಪುನೆ ಕೊಡು ಒರ್ಚಿ ಸ್ಲೈಸ್ ಮುರಿದು ಎಲ್ಲಿಯ ಮನ್ಪಡು ಈತಿತ್ತು ಎಲ್ಲಿಯ ಮೂರೋಡು ಇಲ್ಲ ಚೆನ್ನ ಮೂರೋಡು ಟೊಮೆಟೊ ಚೆನ್ನ ಮೂರ್ದು. ನೆಕ್ಸ್ಟ್ ಬನಲೆ ತರಬೇಕು ಬನಲೆ ಕಂತದ್ದು ಒಗ್ಗರಣೆ ಮಾಡೋಣ. ನೆಕ್ಸ್ಟ್ ಬೇಕಾದಷ್ಟು ಎಣ್ಣೆ ಬೋಡೈನತ್ ಎಣ್ಣೆ ಸರಿಯತಿ ಬೇಕಾದಷ್ಟು ಎಣ್ಣೆ ಸ್ವಲ್ಪ ಒಗ್ಗರಣೆ ಬಾಡಿಯರ. ನೆಕ್ಸ್ಟ್ ಬೆಳ್ಳುಳ್ಳಿ ಪತ್ತು ಬರಡು ಒಗ್ಗರಣೆಗೆ ದಾದಾಪುರ ಐಟಮ್ ಒಂದು ಬೆಳ್ಳುಳ್ಳಿಯ ಏತು ಬರಡು ಬೆಳ್ಳುಳ್ಳಿ ದೊಡ್ಡ ಬೆಳ್ಳುಳ್ಳಿ ಗುದ್ದಿದು ಬಾಡೋಡು ಗುದ್ದು ಬಾರ್ದು ಮುಂಚಿನ ಕಟ್ ಮಂತದ್ದು ಬಾರ್ದು. ನೆಕ್ಸ್ಟ್ ಗ್ಯಾಸ್ ಒತ್ತದು ನೆಕ್ಸ್ಟ್ ಚೂರು ಬೆಚ್ಚ ಹೊಡತ್ತೆ ಎಣ್ಣೆ ಹಂಚಿ ಚಾಡಿ ಮೇಲೆ ಅಂತದ್ದು. ನೆಕ್ಸ್ಟ್ ಬೇಕಾದಷ್ಟು ಸಾಸಿವೆ ಪರಿಮಳ ಹಾಕೊಂಡಿದ್ದೆ. ಸಾಸಿವೆ ರೆಡಿ ಆಗುತ್ತಿದೆ. ನೆಕ್ಸ್ಟ್ ಒಂದು ಅಡಿಯರಣ ನನ್ನ ಆಸೆ ಒಂದು ಅಡಿಯರಣ ಒಗ್ಗರಣೆ ಪಾರ್ದು ಪೋಡು ಕಡಲೆ ಮಿಶ್ರಣ ಮಾಡಬೇಕು. ಮಿಕ್ಸ್ ಮಾಡ್ಕೊಡಿ ಇಂಚ ಅಡಿಗೆ ರೆಡಿ ಅವನುಂಡು ರೆಡಿ ಮಂತುಲ್ಲೇರಮ್ಮ ಒಂದು ಅಂಚ ಐತೆ ಚೂರು ಕುಲ್ಲುನಿ ಮಚ್ಚುನಿ ತುಳೆ ಮುಂಡಾಸ್ಕೊಂಡು ಎಂಚುಂಡು ನಮ್ಮ ಅಲ್ಲಿ ಸೊಗಡು ಅಂಚ ಅಂಚಂಜಿ ಇತ್ತೆ ಕುಲ್ಲುದಿತ್ತೆ ಒಂಚೂರು ವೈಟ್ ಮಾಡ್ಬಿಡುತ್ತೆ ಎಲ್ಲ ಏನು ಮಸಾಲೆ ಮಂತಂದಲ್ಲೇರು ಮಿಶ್ರಣ ಆಗುತ್ತಿದೆ. ಪೂರ ಮಿಕ್ಸ್ ಮಂತದ್ದು. ನೆಕ್ಸ್ಟ್ ಈ ಅರೆಪ್ಪುನು ಪಾಡೋಡು ಐಟಿತ್ತನ
ఆయన మిక్స్ ಮನ್ಪೋಡು ಅಡುಗೆ ಬಿಟ್ರೆ ಮುಳ್ಳಿರು ಇಂಚ ಗೊತ್ತುನತಿ ಒಂದು ನಮ್ಮ ಭಯಂಕರ ಎಕ್ಸ್ಪರ್ಟ್ ಕಜಿಪ್ ಮನ್ಪುನೇಡು ಮನ್ಪುನೆ ಅಮ್ಮನೆ ತುಲೆ ಮುಂಡೆ ಸುಗರ ನಮ್ಮ ಬಾರಿ ಎಡ್ಡೆಜ್ಜ ಅಲ್ಲಿದೊಂಜಿ ಸೊಗಡು ಒಂಜಿ ಜೆಪ್ಪಾಡು ತುಲೆ ಬತ್ತೇರು ಡ್ರೆಸ್ ಪೂರ ಮೂಲೆ ದೀತ್ತ ಪಂಡ ಇಲ್ಲದ ಬೇಲೆ ಒಂದುಂಡು ಅಂಚ ಕೆತ್ತಿ ಮೂಲುಂಡು ಕೆತ್ತಿಗೆ ಅಂಚೇನೆ ಮಿಕ್ಸ್ ಮಂತದು ತರೆಪ್ಪು ಸೈಡ್ ನೇರಡು ಅಂತದು ಮತ್ತೆ ಮಿಕ್ಸ್ ಮನ್ಪುನು ಈತೆ ಬೆಚ್ಚ ಮನ್ಪುನು ಬೇಯ್ತುರುಕ್ಕ ಚೂರು ಕೆತ್ತಿ ಪಾಡ್ನೆ ಮಸಾಲೆ ಚೂರು ಬೇಯೋಡು ಏತು ಏತು ಬರ್ತು ಕೊದ್ಯೋಡು ಸುಮಾರು ಒಂದು ಟೈಮ್ ಬನೋಡು ಇತ್ತೆ ಅರ್ಧ ಗಂಟೆ ಕೊದ್ಯೋಡಿಗೆ ಗ್ಯಾಸ್ರನ್ನ ಬೇಗ ಹಾಪುಂಡು ಮುಚ್ಚಿದಿರೋಡು ಮುಚ್ಚಿದಿರ್ದು ಬುಕ್ಕ ಕೆತ್ತಿ ಪೂರ ಪಾಡ್ದು ಕೆತ್ತಿ ಬುಕ್ಕ ಆಡ್ನದೆ ಕೊದ್ದಿದ್ದಕ್ಕ ಕೆತ್ತಿ ಪಾಡ್ನು ನೀರು ಜಾಸ್ತಿ ಮನ್ಕೊಡ್ಸಿ ಅಷ್ಟು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಹಾಕಿ ಚೂರೊತ್ತು ಬೇಯೋಡು ಮುಚ್ಚಿದಿರಲಿ ಅರ್ಧ ಗಂಟೆ ಕೊದ್ದಿಯೋಡಿಗೆ ಗ್ಯಾಸ್ರನ್ನ ಚೂರು ಬೇಗ ಹಾಪುಂಡು ಕೊದ್ದಿಕ್ಕ ಬುಕ್ಕ ಚೂರು ತನಕ ಕೆತ್ತಿ ಪಾಡ್ನು ಮಶಾಲ್ ತೇನ್ ಪೋನೇನೆ ಪಿಚ್ಚ ಒಂದು ಉಳ್ಳಿರು ಕೆತ್ತಿನ ಕೆತ್ತಿ ಚೂರು ಪೊಡಿ ಮೊಟ್ಟೆ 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 ಕೊದ್ದಿಯೋಡು ಒಂಜಿ ಅರ್ಧ ಗಂಟೆ ಕೊದ್ದಿಯೋಡಿಗೆ ಅರ್ಧ ಕಾಲು ಗಂಟೆ ಆಪುಂಡು ಗ್ಯಾಸ್ ಕೊದ್ದಿದಕ್ಕ ಬೊಕ್ಕ ಬೊಕ್ಕದು ತೂಪವೇ ಕುದ್ದಿಂಡು ಎತ್ತಿನ ಕೆತ್ತಿ ಪಾಡ್ನು ನಮ್ಮ ನೆಕ್ಸ್ಟ್ ಕೆತ್ತಿ ಇತ್ತೆ ಕೊದ್ದಿ ಒಂದುಂಡು ಕೊದ್ದಿನಾಡೆ ಕೆತ್ತಿ ಕೆತ್ತಿ ಪಾಡ್ನು ಬೈಪುನೆಂದು ಬೈಪವನ ಅಂಚೆನೆ ಬೈಪದು ಕಣಕ್ಕೆ ಪಾಡ್ನು ಅಂಚೆನೆ ಸೇಮ್ ಕೆತ್ತಿನ ಕೂಡ ಪೋಡು ಕೆತ್ತಿನ ಓಡು ಬಿಡು ನೋಡ್ಸಿ ನಲ್ಲಿ ಬೆಚ್ಚ ಒಂಜಿ 10 ನಿಮಿಷ ಕರೆದು ಕೆತ್ತಿ ಪಾಡ್ಯಾರ ಮೂಜಿ ಕೆತ್ತಿ ಒಂಜೆಕ್ ಪಾಡ್ಯರ ಬಲ್ಲಿ ಇಡೀ ಕವಾಡೋಡು ಇಂಚೆ ದಕ್ಕೋಲಿ ಕೈಕ್ ನೀರಾರ್ದು ಪಾಡ್ರ ಪಾಡೋಲಿ ನಾ ಪಾಡಿಯರಿಜ್ಜದೆ ನಾವು ನೀರು ದಕ್ಕುನೆ ಹೀಗೆ ಓಡ್ರು ನಾನು ದಕ್ಕುನೆ ಚೂರು ಹೊಡ್ದು ಕೊದ್ದಿಯೋಡು ಬೇಯ್ತು ಟೇಸ್ಟ್ ಮನ್ಪುಂಡು ಇಷ್ಟು ತುಳಿ ಬೇಯ್ತದಾನಾಗ ಇಂಚ ಹಾಪುಂಡು ಬೇಯ್ತದಾನಾಗ ಇಂಚಾದ್ ಬೇಯ್ತೊಂದುಂಡು ಅಲ್ಲಲ್ಲ ಕೆತ್ತಿ ಕೆತ್ತಿ ಬೇಯೊಂದುಂಡು ಬೇಯ್ತದ ಬೇಯ್ತು ಒಂಜಿ ಕೆತ್ತಿದ ಕೊಂಜೊಂದೊಂಜಿ ಕೆತ್ತಿದ ಐನು ಕೆತ್ತಿ ಉಂಡು ಬೇಯ್ಪ ಬಿಸಿ ಬಿಸಿ ತುಲೆ ಕೈಕ್ ಚೂರು ಪಾರ್ದು ಟೇಸ್ಟ್ ತುಕ್ಕ ಟೇಸ್ಟ್ ತೊಂದಿಲ್ಲ ಭಾರಿ ಸೋಕಾತು ನತ್ತಿ ಕಜಿಪ್ಪು ಭಾರಿ ಸೋಕದ ಕಜಿಪ್ಪು ಟೇಸ್ಟ್ ಆತಂದು ಟೇಸ್ಟ್ ಉಂಡು ಆಂಡು ಐಕ್ಕೆ ದುಂಬೆ ಬನ್ನಿ ಟೇಸ್ಟ್ ಆಂದು ಭಾರಿ ಟೇಸ್ಟ್ದ ಕಜಿಪ್ಪು ತುಲೆ ಗಾಯ್ಸ್ ಕಜಿಪೂರ ಇಂಚ ಮನ್ಪುನಿ ಕೆತ್ತಿ ಕಜಿಪ್ಪು ಮನ್ಪುನ ಇಂಚ ನೆಕ್ಸ್ಟ್ ಕೋರಿ ಕಜಿಪ್ಪು ಮನ್ಪುನ ಬೇತೆ ಕಜಿಪ್ಪು ಮನ್ಪಿರ್ತಾನೆ ಫ್ರೀ ಇತ್ತಂದ ಲಾಗ್ ಮನ್ಪುವಾನೆ ಕೆತ್ತಿ ಬಯವರ ಕೆತ್ತಿ ಕಜಿಪ್ಪು ಮನ್ಪುನ ಇಂಚ ನಿಗ್ಲೆಗ್ ಲಾಗುಡು ತೂಪಾಯಿನಿ ಬೊಕ್ಕ ಯಾನಿ ಈ ಲಾಗ್ನ ಏನು ಮಂತದುಲ್ಲ ಏರ್ ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನೆಕ್ಸ್ಟ್ ದ ಲಾಗ್ ತಿಕ್ ಬ್ಯಾಡ್ ಟೇಕ್ ಕೇರ್ ಬಾಯ್